ಆತ್ಮೀಯ ವೀಕ್ಷಕರೇ, ಇದು ಸ್ಪಂದನ ವಾಹಿನಿಯ ವಿಶೇಷ ಸರಣಿ ಕಾರ್ಯಕ್ರಮ ನಮ್ಮೂರ ಜಾಣೆ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಗೀತಾಂಜಲಿ ಸಿಲ್ಕ್ಸ್. ಒಂದು ಮಾಡಲಿಂಗ್ ಕ್ಷೇತ್ರ ಅಂತ ತಕ್ಷಣ ನಮಗೆ ನೆನಪಾಗೋದು ಹುಡುಗಿಯರು ಮಾತ್ರ. ಯಾಕಂದರೆ ಆ ಒಂದು ಮದುವೆ ಆಗದ ಹುಡುಗಿಯರು ಮಾಡಲಿಂಗ್ ಕ್ಷೇತ್ರಕ್ಕೆ ಹೋಗ್ತಾರೆ ಅಂತ ಹೇಳಿದ್ದಾರೆ. ಇಲ್ಲ, ಮದುವೆ ಆದಮೇಲೂ ಕೂಡ ಮಾಡಲಿಂಗ್ ಕ್ಷೇತ್ರಕ್ಕೆ ಇರಬಹುದು, ನಾನು ಕೂಡ ಗೆಲ್ಬಹುದು ಅಂತ ತೋರಿಸಿಕೊಟ್ಟವರು ಸವಿತಾ ಅಂಚನ್ ಅವರು. ಮಿಸ್ಸೆಸ್ ಬರ್ನಗನೆ ಒಂಥರ ವಿಶೇಷವಾದ ತುಪ್ಪಿರು ಮಿಸ್ಸೆಸ್ ಅಂಚನ್ ಆಯ್ತ ಬಗ್ಗೆ ಏನಪ್ಪ ಪಂಡ ಈ ಮಿಸ್ಸಸ್ ಆಯ್ಬೊಕ್ಕ ಪೋಂದುಲೇರು ದುಂಬು ಪೋಂದುಲೇರು ಪನ್ಪಿನೊಂಜಿ ಥಿಂಕಿಂಗ್ ಉಪ್ಪು ಕೆಲವೇರೆಗ. ಬಟ್ ಎಂಕ್ ಆಪುಂಡು ಇತ್ತದ ಜನರೇಷನ್ ಇತ್ತ ಎಂಕಲ್ನ ಲೆವೆಲ್ ಎಂಕ್ ಆಪುಂಡು ಅವು ಮಾತ ಆತೊಂಜಿ ಸೀರಿಯಸ್ ಆದೈತೋ ಒಂದು ಇಚ್ಛೆ ಇಟ್ಟಿವಾರ್ಲ ಕಾಮೆಂಟ್ ಕೊರ್ದು ನಮ್ಮ ಆಕ್ಸೆಪ್ಟ್ ಮನ್ಪು ನಮ್ಮ ಫ್ರೆಂಡ್ಸ್ ನಾನೇ ಲೇಪನ್ ಅಕುಲು ಎಂಕ್ಲೆಗ್ ಸರಿ ತೋಚಿಚ್ಚಿ ಪಣ್ಣಂಡಲ್ಲ ಎಂಕ್ಲವೇನ ಕರೆಕ್ಟ್ ಸರಿ ಅವ ಬೇತೆಕುಲು ಪಣ್ಣ ನಮಗೆ ಒಂಥರ ಬೇಜಾರಾಪುಂಡು ನಕಲೆ ಅಂಚ ಆ ಲೆವೆಲ್ ಎಂಕ್ ಅಡ್ವೈಸ್ ಕೊರ್ ನಕುಲು ಏನ ಫ್ರೆಂಡ್ಸ್ ನಕುಲು. ಸೊ ಇಡೆ ಮುಟ್ಟೆಲ್ಲ ಪುಷ್ ಕೊರ್ ನಕುಲು ಆಕುಲು ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿ ಪರ್ಫೆಕ್ಟ್ ಆವಡ ಆ ಟೈಮ್ ಗಾನಾಗ ಒಂಜಿ ಆ ಇಂಚ ತೋಜುಡು ಪಣ್ಣಾಗ ನಮಗೆ ಅವು ಪಂಡ ಐಡಿಯಾ ಒಪ್ಪುಂಡು ಈ ನಮ್ನೆ ಬರೋಡು ಪನ್ಪಿನಂಜಿ ಐತ ಪ್ರಿಪರೇಷನ್ ಇತ್ತನೆ ಬೊಕ್ಕ ಆಫ್ಕೋರ್ಸ್ ಸ್ಕಿನ್ ಮತ್ತೊಂಥರ ನಮ್ಮ ಪಂಡ ಆಯ್ನಾತ್ ಅವಾಯ್ಡ್ ಮನ್ಪೋಡು ದೊಂಬುಗ್ ಪೊಪ್ಪಿನ ಒಂಥರ ನಾರ್ಮಲ್ ಲುಕ್ ಕೊಡ್ಲ ಒಂಥ ಎಡ್ಡೆ ತೋಜೋಡು ಪನ್ಪಿನ ಅವು ಮತ್ತೊಂದು ಕಾನ್ಶಿಯಸ್ನೆಸ್ ಒಪ್ಕೊಂಡು ಈ ಮಾಡಲಿಂಗ್ ಪೋಪಿನದಾಗ ದುಂಬು ಬೊಕ್ಕ ಇತ್ತೆ ಮಸ್ತ್ ಚೇಂಜಸ್ ಉಂಡು. ಇರೆಗ ಓವಾಂಡಲ ಟಿಪ್ಸ್ ಸಿಕ್ಕದ ಅತ್ತಂಡ ಈರೊಂಜಿ ಕೆಲವೊಂಜಿ ಬದಲಾವಣೆ ಮಂತದ ಇರೆಗ ಇಟ್ಟು ಎಡ್ಡೆ ಆದಿತ್ತಿಲ್ಲ. ಹೆಲ್ದಿ ಡಯಟ್ ವೈಸ್ ಒಂತ ಹೆಲ್ತ್ ಕಾನ್ಶಿಯಸ್ ಒಂತೆ ಜಾಸ್ತಿ ಆಯೆ ಒಂಥರ ಎನ್ಯ ನನ್ನತ್ತೆ ನೆವರ್ ನೋ ಓವಾಂಡ್ಲೊಂಜಿ ಚಾನ್ಸ್ ಬರು. ಸೊ ಒಂತ ನಮ್ಮನೆ ಫಿಟ್ ದೀಪಿನ ಒಂತ ಹೆಲ್ತ್ ಕಾನ್ಶಿಯಸ್ ದೀಪಿನ ಎಡ್ಡೆ ಪಂಡದು ಆ ಸೈಡ್ ಒಂತೆ ಜಾಸ್ತಿ ಕಾನ್ಸಂಟ್ರೇಷನ್ ಉಂಡು. ನಮ್ಮೂರ ಜಾಣೆ ಶನಿವಾರ ರಾತ್ರಿ 7:30ಕ್ಕೆ, ಮರುಪ್ರಸಾರ ಸೋಮವಾರ ರಾತ್ರಿ 7:30ಕ್ಕೆ ನಿಮ್ಮ ನೆಚ್ಚಿನ ಸ್ಪಂದನ ವಾಹಿನಿಯಲ್ಲಿ.